ಕಲ್ಕಲಿ ಕಾರ್ಯಕ್ರಮ ಮುಂದುವರೆಸಿ. ಹಾಯ್ ಮಾತೆರೆಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆರೆಗ್ಲ ಗಣೇಶ ಚತುರ್ಥಿದ ಎಡ್ಡೆಪ್ಪಲು ಇಂಕಲಾಡು ಪೂಜೆ ರೆಡಿ ಆವೊಂದುಂಡು. ಬಜ್ಜಿ ಒಗ್ಗರಣೆ ಪಾಡು ಹಾಂ ಪುಗಾಣೆನ ಏನಾಕು ಎರೆಗ ಎಂಕ ಏನು ಹೆಲ್ಪ್ ಮಾಡ್ಬೋದು ಮೊಬೈಲ್ ಸುಮ್ಮಿನ ಇಂಕೇನು ಹೆಲ್ಪ್ ಮಾಡ್ತಾರೆ ಇರು ಹಾಂ ಆಡ್ತಾರ ಏರ್ ಬನ್ನಿ ಆಡ್ತಾರ ಅಲ್ಲ ಪೂಜೆ ಆಗ್ತದೆ ಪೂಜೆ ಆಗ್ತದೆ ತಿಂಡಿ ಕುಲ್ಲಿ ಇಂಕ ಬಡ ನಿಂಗೆ ಪೂಜೆ ಅಂತೀನಿ ಹಿಂಗೆ ಚಾಪ್ ಅಂತೀರ ತರಗನೆ ಚಾಪ್ ಅಷ್ಟೆ. Udah ya, wah, bagus. Sikit nanti video apa? Nanti kalkuli. Apa? Bindesar. ini curiya Kori kai panda? Hah? ಇದು ನಾತಿ ಕೋರಿ ಕೈ ಪಡ್ ಮಸ್ತ್ ಓಡತ ಅಂಕೀತು ಪೇನಿಕ್ ಹಾ ಗೆಪ್ಪಲನ್ ಈ ಉನ್ ಪಡ ಉನ್ನ ಬಾಂಚಿದು ಯಾವ್ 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 kalkentli konjo hai as durati ha ಎಂಕಲ್ ನಮ್ಮ ಪೂಜೆ ಆಯ್ತು ವನಸ್ಪುರ ಕುಲೊಂದಿತ್ತೀನಿ ఒక 1 ರೌಂಡ್ ಪೋದ್ ಬರ್ಕ ಗಣಪತಿ ಬರು ತೂದ್ ಬರ್ಕ ಅಂದು ಪಿದಾಡಿ ನೇನಿ ನಾನು ಪಿದಾಡ್ದು ಅಂಡಗೆ ಏನು ತಿಂತೀನಿ ನೆಟೆ ಏನು ಫಂಕ್ಷನ್ ಪುರಂಡು ತೂಡು ಫುಲ್ಲು ಲಕ್ಕ ಇಜ್ಜಿ ರಶ್ ಉಪ್ಪಿತ್ತೆ ಚೂರು 1 ರೌಂಡ್ ಪೋಪಿನಿ ಪೂರ ಗಣಪತಿನ ತೂದು ಬರ್ತೀನಿ 1 ರೌಂಡ್ ಓಕೆ ನೆನಪಿದ್ದ ಅಡ್ಗ ಓಯ್ ಬಂಜಿ ನಿಜ ಪಿದಡ್ಗನ ಚಪ್ಪಲ್ ಚಪ್ಪಲ್ ಕಾಂತೆ ಮಾಯವ
Sini kau pura. Supra. Banji wala socks padre apu. Bag pasatana. Yana. ಗಾಡಿ ಬರೋಣ ಇಂಕಲ್ ಗಣಪತಿ ತೂಕ ಅಂದು ಬತ್ತ ಸ್ವಲ್ಪ ನಮ್ಮ ಊರಾಗ ಐತಲ್ಲ ಕೊಡವರುಡು ಗಣಪತಿ ಆರ್ಕೆಸ್ಟ್ರಾ ಒಂದಿತ್ತಂಡು ಇಂಕಲ್ ಪೋಯಿನಾಗಲು ಕೂಡ ಅರ್ಡ ಪಂಡ ರಿಟರ್ನ್ ಪೋಯಿ ಸಾಂಗ್ ಕೇನ್ಗ ಬಂದು ಪುನೀತ್ ರಾಜ್ಕುಮಾರ್ನ ಸಾಂಗ್ ಹೊತ್ತನು ಗೊಂಬೆ ಹೇಳ್ತೈತೆ ಅಂಚ ಎಡ್ಡೆ ಸಾಂಗ್ ಆತ ಅಂಚ ಈಗ ಕೂಡ ಅಡೆಗೆ ರಿಟರ್ನ್ ಪೋಯಿ ಒಂಜಿ ಸಾಂಗ್ ಕೇನ್ ಪೋಯಿ ಪಂಡ ಬೊಕ್ಕ ಇಂಕಲ್ ಮಲ್ಪೆ ಪೋಕ ಬಂದು ಅಂಚ ಮುಲುಸು ಒಂದಿನ ಒಂಜೊಂಜಿ ವೇಷ ಬರೋಂತಂಡು ಜೋಕುಲು ಪೂರ ವೇಷ ಪಾಡ್ದಿನ ಅಂಚ ತೂವೆರೆ ಬೊಕ್ಕೊಂಜಿ ಬಾಲೆ ಬತ್ತನು ಅಂಚ ಅವಂತ ಕ್ಯೂಟ್ ಇತ್ತಂಡು ಅವೇನು ತೂವೊಂದುತ್ತೇನು ಪಾಪ ಆರೈಕ್ ಪಂಡುಗೋರು ನಿತ್ತೇರು ಬಾ ಇಂಚ ಪಂದು ಪೋಡು ಅಂಚ ಅಲ್ಪಂಡು ಪಾಪ ಅವು ತೂಪಿನೈಕ್ ಮಲ್ತುದೋ ಜೊತ್ತನು ಬಾಯಿ ಇಂಚ ಮಲ್ಪುನು ಅಂಚ ಬೊಕ್ಕ ಇಟ್ಟವೆ ಒಂಜಿ ಸಾಂಗ್ ಅವ ಮುಟ್ಟ ಉಸಿನಿ ಬೊಕ್ಕ ಪಿದ್ದಾಡ್ಗ ಬಂದು ಮಲ್ಪೆಡ್ ಪಂಡ ಮಸ್ತ್ ಇಂಚ ಗಣಪತಿ ನೀರು ಪಾಡ್ನಪ್ಪುಂಡು ಅಂಚ ಮತ್ತು ಮೆರವಣಿಗೆ ಪೂರ ತೂವೆರೆ ಲಾಯ್ಕ್ ಆಪುಂಡು ಅಂಚ ಸೀದಾ ಮಲ್ಪೆದಂಚಿ ಬತ್ತೀನಿ ಒಂದು ವಡಬಾಂಡೇಶ್ವರ ದೇವಸ್ಥಾನ ಬರ್ಸ ಒಂತೆ ಕಮ್ಮಿ ಉಂಡು ಒಂದು ಬೀಚ್ ಸೈಡ್ ನಮ್ಮ ಮಲ್ಪೆ ಬೀಚ್ಗೆ ಎಂಟ್ರಿ ಆಪುನಲ್ಪ ಜನ ಒಂತೆ ಕಮ್ಮಿ ಉಲ್ಲೇರು ಪಂಡ ಅಲ್ಪ ಅಲ್ಪ ಪ್ರೋಗ್ರಾಮ್ ಉಂಡತ ಅಂಚ ಜನ ಅಲ್ಪ ಅಲ್ಪ ಉಲ್ಲೇರು ಎಂಕಲ್ ಇಡೆಗ್ ಮಲ್ಪೆ ಎಂಟ್ರಿ ಆವನಗನೇ ಮೆರವಣಿಗೆ ಪೂರ ಬಾರಿ ಸ್ಟಾರ್ಟ್ ಆಂಡು ದಿಕ್ಕದ ಗಣಪತಿ ಇತ್ತು ಇಂಚ ಸಂಘ ಸಂಸ್ಥೆಗನ ಪೂರ ಅಂಚ ಮೆರವಣಿಗೆ ಬರೋದು ನೈಕ್ ತೂಕ ಬಂದು ಕೆಲವು ಟ್ಯಾಬ್ಲು ಪೂರ ಲಾಯ್ಕ್ ಇತ್ತಂಡು ವೇಷ ಪೂರ ಬೊಕ ಕುಣಿತ ಭಜನೆ ಜೋಕುಲೆನ ಎತ್ತೆತ್ತು ಕಿನ್ನ ಜೋಕು ಕುಣಿತ ಭಜನೆ ಪೂರ ಖುಷಿ ಆವತ್ತುಂಡು ತೂವೆರೈಕ್ ಲಾಯ್ಕ್ ಮಲ್ತೊಂತೇರು ಜೋಕು
ಉಂಡು ಮೆರವಣಿಗೆ ಎಂಕಲ ಪಿದಾಡಿ ಅಲ್ತಡ್ದು ಬೊಕ್ಕ ಎಂಕಲ ಒಂಚೂರು ಅಮ್ಮನ ಇಲ್ಲ ಪೋರೆ ಉಂಡು ಅಂಚ ಒಂದು ವೀಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಬೊಕ್ಕ ನೆಕ್ಸ್ಟ್ ಒಡೆ ಪೂರ ಪೋಯ ಪಂದ್ ಬೊಕ್ಕ ಎಂಕಲ್ನ ಊರ್ದ ಗಣಪತಿನ ಮೆರವಣಿಗೆದ ಅವು ಪೂರ ನೆಕ್ಸ್ಟ್ ವೀಡಿಯೋ ಪಾಡುವೆ ಐಟ್ ತೂಲೆ ಒಂದು ವೀಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ನಿಗಲಿಗೆ ಇಂದು ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಬಾಯ್.